ಜನತ್ತೇರಿ ಮೋಲತ್ತ ಕಾವೇರಿ నాగ వేలని మల్తొందుల్లా పనపడంచిన పరిజ్ఞాన నీకుండు అందయ్య ఆయన ప్రాయములు నిన్న ప్రాయములు ఆలోచన మల్తానది ಮಧ್ಯರಾತ್ರಿದ ಬರ್ತುಳು ಏರ್ಲ ದಾಂತಿನ ಬರ್ತುಳು ಆಯೆ ಜಿತ್ತಿನ ಕೋಣೆಗೆ ಬೋದು ಆಯನ ಅರ್ಕಿನ ಬರ್ತುಳಲೆ ನಿನ್ನ ನಾನು ಎಂಚೆ ಎನ್ನಿದಿದ್ದೆ ಗೊತ್ತುಂಡ ಎನ್ನ ಉಡಲಡಿ ನಿನ್ನ ಆ ರೂಪ ರಾಶಿ ಅವೇನು ತೂದಿ ಹಣ್ಣು ಮರಲಾದ ಮದುವೆ ಎತ್ತು ಅವೇ ಎನ್ನ ತಪ್ಪು ನಾರಿ ರೂಪವತಿ ಶತ್ರು ಬಂತೀರಿ ಅಂದ್ರೆ ಈ ಮಲ್ತನ ಬೇಲೆ ಉಂಡಕ್ಕ ಈ ಒಂಜಿ ಮಲ್ತನಂಚಿನ ಬೇಲೆ ಒಂಜಿ ಬಜಾರಿ ಫೋಟೋ ಅಪರ ಒಂಜಿ ಸಾಮಾನ್ಯ ಫೋಟೋಲ ಮಲ್ಕರಾವಂಚಿನ ಬೇಲೆಲಿ ಮುಲ್ಪದ ಮಹಾರಾಣಿಯಾದ ಈ ಮಲ್ತಂಡ ಇಂಕ ಗೊತ್ತು ನಾ ಬಿಸಿರುಡುಂಡಾತ ನೀನನ್ನು ಕೊಚ್ಚಿದ್ದು ದಕ್ಕುದ್ವೆ ಮಲ್ ಖುಷಿ ಇಕ್ಕ ಶಿಕ್ಷೆ ಕೊರ್ರೆ ಯಾವತ್ತು ಜನ ಎನ್ನ ನಿಷ್ಠಾವಂತ ಸೇವಕಲ್ಲೇ ಬಲೆ ಸತ್ತಿರು ಬಾಲೆ ಸತ್ಯ ಪಂಡದ ಲೆಪ್ಪನಾಗ ಓ ಪಂಡದ ಹೋಗ್ಕೊಂಡು ಪಾರೊಂದು ಪಕ್ಕ ಮಗ ಮನಸ್ಸಿದ ಇಂಜಿದ ಬರ್ತೀನಿ ಉಂಟದಲ್ಲ ತಾವೇರಿ ನಿನ್ನಪ್ಪೆ ತನ್ನ ಮಗನ ಪ್ರಾಯದ ಜವನೆನೊಟ್ಟು ಸರ್ಕೆರ ಪೋಯಿನಂಚಿನ ಅಲ್ಲೊಂದು ರಕ್ಕಸಿ ನೆತ್ತಿಗರ ನಂಚಿನ ಕಾಮದ ಬಿತ್ತನ ಜಪ್ಪಡೋಡು ಮಗ ಐಕಿ ನಿನ್ನನ್ನು ಲೆಪ್ಪಡಾದೆ ಯಾನ ಪಂಪನಂಚಿನ ಬೇರೆ ನೀ ನಿಶ್ಚಯ ಮಲ್ಪ ಪಂಪನ ವಿಶ್ವಾಸ ಲೆಕೊಂದು ಹೋದ ಜನಮಾಂದರ ದಾಂತಿನಂಚಿನ ಕಾಡ ತಾದಿಗ ಕೊನೋಲ ಅವನ್ನ ಮೂಡಡಿತ್ತಿನಂಚಿನ ರಡ್ಡಿ ಕಣ್ಣಿ ಮಾನವ ಅಂಚಾದಿ ಎನ್ನ ಮನಸ್ಸಿಗೆ ಬೇಡ ಬರುತ್ತಿನ ಆ ಬೇಲೆ
ನಿಖಿಲ್ ನಂಚಿನ ನಟ್ಟು ಪರದೇಶದಲ್ಲಿ ಕೊನತ್ತದ ನಿಖಿಲಿಗೆ ಸ್ಥಾನಮಾನ ಕೊರಿಯತ್ತು ಅವು ಯಾನ ಮಲ್ತಿನಂಚಿನ ಮಲ್ಲ ತಪ್ಪು ಇದಕ್ಕಾಗ ಯಾನು ಮಣ್ಣಿನ ಬೇರೆ ನಿಕ್ಕೆ ಮಲ್ಕರಾಪಿಸಿ ಯಾನು ಮಣ್ಣಿನ ಬೇರೆ ನಿಕ್ಕೆ ಮಲ್ಕರಾಪಿಸಿ ರಾಜ ಶಾಸನವೇ ಉಂಟು ತಪ್ಪು ಮಲ್ತರ ಯಾರು ಕೊಡಿ ಅತ್ತೆಗೆ ಸರಿಯಾದ ಶಿಕ್ಷೆ ಕೊರಡು ಬಂದಿದೆ ಇತ್ತೆ ಯಾನು ದ್ವೈಪಾದಿನ ಬೇಗನು ದುಂಬು ಬೀರ ದೂರನೆ ಮಲ್ತಿನ ಈ ಎನ್ನಡ ಎಂಚಿನ ಜೀನೆ ಮುನಿವೇತ ಮಾರಿ ಭಕ್ತನಾಯ ಈವರಿ ಎಂಚಿನ ಪಂಡಿ ಬೇರೆ ಕಾವಲ್ನಾಯಿ ಈವರಿ ಉಂಡಿಲ್ಲ ರಕ್ತ ಅರಮನೆಗೆ ಬತ್ತಿನ ಬುಕ್ಕ ಆರಿನ ದೇವರೆಂದು ಬಣ್ಣದೆ ಪೂಜೆ ಮಾಡ್ತಿನಾರು ದೇವರಿಗೆ ಮಲ್ಪನ ಬೇಲೆಂದು ಅತ್ತೈ ಅಂಚತ್ತಿ ಆಂಡ ಆರನಿ ಇಡೆ ಮುಟ್ಟಲ ಅಪ್ಪೇದ ಸಾನುಡಿಯಾನ ತೂಯಿನಾಯ ಅರಸುಲೆ ಅಂಚಿಪ್ಪನಗ ಈ ಧರ್ಮನ ಪಾತೆರ ನೀರು ನಂಬರು ಅರಸುಲೆ ಒಂಜಿ ಪಾತೆರ ತಾಯಿ ಪಂಡ ನಮ್ಮ ಪಾತೆರನ ಒಂಜಿ ವಿಷಯ ಆವಡು ಅವು ದೇವರಿಗೆ ಮೆಚ್ಚಿಗ ಆವಡು ಆದಿಪ್ಪನಗ ಅಂಚಿನ ಪಾತೆರನೇ ಇರು ಪಣಡು ಈರೆಗೆ ಬುದ್ಧಿ ಪಂಪಣಾತ ಯೋಗ್ಯತೆ ಎಂಕಿಜ್ಜ ಅರಸುಲೆ ಬೃಹಸ್ಪತಿನ ಪುಣ್ಯ ಮಾಡಿ ಅವು ಯಾನು ಮಲ್ತಿನಂಚಿನ ಮಲ್ಲ ತಪ್ಪು ಇತ್ತೆ ಪನಂಬುಲ್ಲೆ ನಾಡೋಡಿ ಬೂಡುದ ನುಪ್ಪುದರು ನನಿಕ್ ಸಂದುದುಕೊಂಡು ನಿಕ್ಕ ಯಾನ ಪಂಪಿನ ಪಾತೆರ ಒಂಜಿ ಉದಿತಿ ನೇಸರ ದೇವರು ಕಂಪುನೆರ್ದು ದುಂಬು ನಿಕ್ಕ ಗಡಿಪಾರ ಬೂಡು ಬುರ್ದು ಫಿದಾರೊಡಿ ನಳಮುಮ್ಮೆ ಬಂತು ನಳಮ ಮಾರಿ ಮಲ್ಲ ಕೊಡುಗೆನೆಂಕು ಕೊರಿಯಂಬೆ ಒಂಜಿ ಪಾತ್ರ ನಿತ್ಯನ ಬಂಪೆ ಒಂಜಿ ಇಲ್ಲದ ಯಾಜಮಾನಿಕೆಯ ವಯಸ್ಸನ್ನಂಚಿನ ಒಂಜಿ ಇಲ್ಲದ ಯಜಮಾನಿ ಒಂಜಿ ಸಾಮಾನ್ಯ ಪ್ರಾಣಿನ ಸಾಕ್ಪಿ ದಯ ಗೊತ್ತುಂಡ ಇಲ್ಲದ ರಕ್ಷಣೆ ಅಂದ ಐಕೊಂಜಿ ನಿಯಂತ್ರಿ ಪಂಪಿನ ವೆತ್ತು ಐ ಒಂಜಿ 4-5 ದಿನ ತಿರುಗಾಟಕ್ಕೆ ಹೋದಿಪ್ಪಿ ಅವೇನು ಒಂಜನೇ ಬುಡ್ದಿಪ್ಪಿ ಐಕಾಯಿ ದಾನ ಪಾರ್ಜಿ 5 ದಿನ ಪಂಡಿದಿ ಅವು ಹಾಗೆ ವಿರೋಧ ಫಲ ಮಲ್ಪಿಸಿ ಉಡಾಯ ಊರಿಗೆ ಬರ್ತದೆ ఆయన ಇಲ್ಲಾಗ ಬಂದಾಗ ಅವು ದಾದ ಮಲ್ಕೊಂಡು ಗೊತ್ತುಂಡ ನನ್ನ ಬೀಲು ನೋಡ ಆಯಗ ಗೌರವ ಕೊರ್ಪುಡು ಎನ್ನ ತಾಂತನೆ ಎನ್ನ ಯಜಮಾನೆ ಪಂಡಿದಿ ಐಕ್ಕಿಂಬೆ ಪಂಪುಣೆ ನಿಯತ್ತಿ ಪಂಡಿದಿ ಈ ಎಂಚಾಯ ಗೊತ್ತುಂಡ ನಿಯತ್ತಿ ದಾಂತನ ನಾಯತ್ತಿ Thank you.
ನುಪ್ಪು ಮಾಡ್ತಾರೆ ಅಂಜಾದಿ ನುಪ್ಪು ತೊಡಕಬಾರದು ರಾಜಪ್ಪನ ಕಣ್ಣು ಯಾಂದೆಪ್ಪೆ ನೀರ್ನ ಬಾಂಧೆ ಕೊಡ್ಲಗತ್ತಿ ಇತ್ತೆಯನ್ನ ಬಾಲೆ ಸತ್ಯ ಪಂಡದು ತಿಗಲೆ ಗೊತ್ತು ಯಾನು ಒತ್ತೊಂದ ಮಗ ಓಲನೆಲ್ಲ ತೊಂದುಕೋದ ಪಂಡಿ ಮೇಲೆ ಪಾಡಿ ನುಪ್ಪು ನೆನಪಿಪ್ಪಡು ಸತ್ಯ ಇದನ್ನು ಪಾಲಿಸೋಣೇನು ಸತ್ಯದ ಧರ್ಮ ಆಯ್ಕೆ ಮಾಡೋದು ಅಪ್ಪೇ ಏನಕ್ಕಾಯ್ತು